ಚೀಸ್ ಪಾಡ್ನದ ಹತ್ರ ಮಸ್ತ್ ಸೂಪರ್ ಅದು ಉಪ್ಪುಂಡು ನೆಂದೆಪ್ಪುಗ. ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲರು ಮಾತೆಲ್ಲ ನಮಸ್ಕಾರ. ಇನ್ನು ನಮ್ಮನ್ಪುಗ ಎಗ್ ಸ್ಯಾಂಡ್ವಿಚ್ ನೆಕ್ಕ ಕೊಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ನೀರುಳ್ಳಿ ಒಂದು ಸ್ಲೈಸ್ ಮಂತದ, ಬೊಕ್ಕಂತ ಕೊತ್ತಂಬರಿ ಸೊಪ್ಪು, ಒಂದು ತೆಕ್ಕರೆ, ಬೊಕ್ಕಂತ ಟೊಮೆಟೊ, ನೀರುಳ್ಳಿ ಒಂದು ಎಲೆಲ್ಲೆ 3 ದಿನ, ಒಂದು ಟೊಮೆಟೊ ಒಂದು ಎಲೆಲ್ಲೆ ರೆಡ್ ಸ್ಲೈಸ್ ಮಂತದ್ದು ಮಿಕ್ಸರ್ ಪಾಡು, ಒಂದು ರೆಡ್ ಸ್ಯಾಂಡ್ವಿಚ್ಗೆ ಬೊಕ್ಕ ಒಂಜಿ ಕಾಯಿ ಮುಂಚೆ ರೆಡ್ ಇದು ಅಂತೆ ಪುದೀನ ಚಟ್ನಿ, 4 ಎಗ್, ಒಂದು ಸ್ಲೈಸ್ ಚೀಸ್, ಒಂಜಿ ಬ್ರೆಡ್. ಎಗ್ಗನ್ನು ಕಟ್ ಮಂತ ಪಾಡಬೇಕು. ಕಾಯಿ ಮುಂಚಿ, ಟೊಮೆಟೊ, ಆನಿಯನ್, ಕೊತ್ತಂಬರಿ ಸೊಪ್ಪು, ಚೂರು ಉಪ್ಪು ಒಳಗ, ಮತ್ತು ಮಂಜಾಲ ಪುಡಿ, ಪುರ ಬತ್ತನೆಟ್ಟು ಒಂಚೂರು ಪೆಪ್ಪರ್ಲ ಪಾಡಲಿ, ಖಾರ ಪಡಲ ಇದನ್ನ ಮುಂಚಿದ ಪುಡಿ ಎಲ್ಲ ಪಾಡಲಿ. ಇನ್ನು ಮಂಜಾಲ ಪುಡಿ ಮತ್ತು ಪುರಾಳ ಬತ್ತನೆಟ್ಟು ಸರಿ ಇಟ್ಕೊಂಡು ಇದು ಗ್ರೀನ್ ಸಾಸ್ ಮಿಕ್ಸ್ ಮಾಡ್ಬೇಕಂತ. ಇದಕ್ಕೆ ಪುದೀನ ಚಟ್ನಿ ಪಾಡ್ಗ, ಚಿಲ್ಲಿ ಸಾಸ್, ಟೊಮೆಟೊ ಸಾಸ್ ಕೂಡ ಪಾಡಲಿ ಪಾಡ್ಜಿ ಆನೈತೆ ಪಾಡ್ನಿ. ಆನಿಯನ್ ದಿಕ್ಕ, ಕುಂಬರ್, ಇದು ಸ್ಲೈಸ್ ಚೀಸ್ ಒಂದು 7 ಪೀಸ್ ಉಪ್ಪು ನೆಟ್ಟು ಚೀಸ್ ಎಲ್ಲ ಪಾಡ್ಗ, ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡ್ಗ, ನೆಕ್ ಬಟರ್ ಪಡೋಲಿ ಕಂಡ್ರೆ ಮರತನ್ ಬಟರ್ ಒಂಜಿ ಮತ್ತೆ ಕಾವಲ್ದಿ ಕೈಕೊಂದು ಎಣ್ಣೆ ಪಾಡ್ಗ, ಮತ್ತು ಬ್ರೆಡ್ಡನ್ನು ಕಾಯ್ಪುಗ, ಮತ್ತು ಆಗತ್ತು ಪಾಡ್ಗ, ಮತ್ತು ನಮ್ಮ ನೆಂದೆಪ್ಪುಗ, ಇತ್ತೆ ಆಮ್ಲೆಟ್ ನಮ್ಮ ಮೈಪುಗ ಸರಿ ಸ್ಪ್ರೆಡ್ ಮಾಡ್ಪುಗ. ಇತ್ತೆ ಈ ಬ್ರೆಡ್ಡನ್ನು ದೀಕೈ ಎಗ್ ಸ್ಯಾಂಡ್ವಿಚ್ ಅವಂತೆ ಬ್ರೆಡ್ ಎಲ್ಲಿ ಎತ್ತನಲ್ಲ ಸರಿ ಕವರ್ ಹಾಕೋಣ ಫುಲ್ಲು ಕವರಿ ನಮ್ಮ ಆಮ್ಲೆಟ್ ಮೈಪೋಡು. ಅವಾಗ 4 ಮೆಟ್ಲ ಫೋಲ್ ಮಂತದ್ದು 4 ಮೆಟ್ಲ ಫೋಲ್ಡ್ ಮಂತದ್ದು ಏನು ಅನ್ಪೊಡು ಕಾಯ್ಪೊಡು ಮಗತದು ಅವಾಗ ಸರಿ ಬರ್ಕೊಂಡು ಪುಡಿ ಹಾಕಿ ಇಂದು ಮಲ್ಲ ಬ್ರೆಡ್ ಎಲ್ಲಿ ಬ್ರೆಡ್ಡನ್ನು ಸರಿ ಬರ್ಕೊಂಡು ಮಸ್ತ್ ಟೇಸ್ಟಿ ಅದು ಉಪ್ಪುಂಡು. ಅವಳ ಬಕ್ಕಲ ಮೊಝೆಲ್ಲ ಚೀಸ್ ಅವಡು ಒಂದು ಮೊಝೆಲ್ಲ ಒಂದು ಸ್ಲೈಸ್ ಚೀಸ್ ಅವಂತ ಎಡ್ಡೆ ಹಾಪುಜಿ ಆಯ್ತು ಮೊಝೆಲ್ಲ ಎಡ್ಡೆ ಹಾಪುಂಡು. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಮಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೊಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ತೀನಿ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.